ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗪 ಟಾಕ್ಸ್. ಇನಿ ಇದೆಲ್ಲ ಹ್ಯಾಪಿ ಮೂಡೆಡ್ ವ್ಲಾಗ್ ಮಂತೊಂದಿಜ್ಜಿ ನಿಕಲ ಶೇರ್ ಮನ್ಪುಗ ಪಂದಣ್ಣಕ್ಕೋಸ್ಕರ ಶೇರ್ ಮಂತೊಂದುಲ್ಲ. ತಮಿಳ್ ತುದಿಕ್ಲೆ ಗೊತ್ತಾದಿಪ್ಪು ಬಂಗಾರ ಮಿಸ್ ಆತನ್ ಪಂದೆ ಅವು ಓಡೆ ಪೋತುಂದು ಆದ ಪಂದು ಹಿಂಗೆ ಗೊತ್ತುಜ್ಜಿ ನಿಕ್ಲೇನ ದುಮ್ಮದು ವಿಡಿಯೋ ತೂತರಿಜ್ಜ ಪಂದು ಹಿಂಗೆ ಗೊತ್ತುಜ್ಜಿ ಏನೊಂಜಿ ಎಂಡ್ ಪುನೆ ಒಂಜಿ ಗೋಲ್ಡ್ ಆ್ಯಕ್ಚುಲಿ ಪಂಡ ಒಂಜಿಂದು ಪಪ್ಪ ಮನ್ಪಾದಿನ ಒಕ್ಕೊಂಜಿ ಒಂಜಿ ಗೋಲ್ಡ್ದಕ್ಕೆ ಬೀತ ಇತ್ತಂಡು ರಡ್ ಒಂಜಿ ಪಂಡ ರಡ್ ಇತ್ತನ ಒಂಜಿ ಸೆಟ್ ಮುರಣಿ ತೊಕೊಟ್ಟು ಇಂಕೊಂಚಿ ಹೋಸ್ಟಿಂಗ್ ಇತ್ತನ ನಿಕಲ್ ತೂದಿಪ್ಪ ಪರ್ಪಲ್ ಕಲರ್ ಡ್ರೆಸ್ ಪಾಡ್ದು ಒಂಜಿ ಹೋಸ್ಟಿಂಗ್ ಮಂತಿತ್ತೆ ಆನಿ ಕಾಂಡೆ ಯಾನು ಪಿದಡ್ನಾಗ ವ್ಲಾಗ್ ಮಂದ ಗೊತ್ತಾನೆ ವ್ಲಾಗ್ ಮನ್ಪನಾಗ ನನಗೆ ಕೆಬಿತದೇ ಇದೆ ಕೆಬಿತದಿತ್ತು ಯಾನು ಡಬ್ಬಿಡ್ ಒಂಜಿ ಕೆಬಿತ ಡಬ್ಬಿಡ್ ಪಾಡ್ದೆ ಕುಡೊಂಜಿ ಕೆಬಿತ ಓಣು ಬಂದೆ ಗೊತ್ತುಜ್ಜಿ ದತ್ತ ಕೈಟು ಓಲ್ ದೀತೆ ಬನ್ನಿ ಹೆಂಗೆ ಅಂದಾಜ ಒಂದಿಜ್ಜಿ ಫುಲ್ ನಾಡ್ದಾಂಡು ಇತ್ತಿನ ಬತ್ತಿನ ಡಬ್ಬೆ ಕಿಬ್ಬೆ ಮಾತ ಫುಲ್ ನಾಡ್ದಾಂಡು ಹೆಂಗೆ ಕೆಬಿತದಿಕ್ಕೆ ಒಂದಿಜ್ಜಿ ಇಲ್ಲದಲ್ಲೇ ಮಿಸ್ ಆತನ್ ಮಾತ್ರ ಪಿದೆ ಇದೆಲ್ಲ ಅನ್ಸತ್ತು ಕಲೂರ್ ಬೈದಿರ್ ಬಂದತ್ತು ಬಟ್ ಒಂಜಿ ಬೇಜಾರ್ದಾದ ಪಂಡ ಇತ್ತಿನಿ ಒಂಜಿ ಬೊಗ್ಗೇನ ಪಂಡ ದೊಡ್ಡ ಹೆಂಗೆ ಮನ್ಪಾದಿತ್ತಿನ 10 ವರ್ಷದ ಬರ್ಡೇಗೆ ಬಂದಂದು ಅವೊಂಜಿ ನೆನಪುಗೂ ಬಂದಿತ್ತು ನಂಚಿನ ಕೆಬಿತ ಇವನ್ ಹೆಂಗೆ ಕೊಂಚ ಮಸ್ತ್ ಇಷ್ಟ ಇತ್ತು ನಿಕ್ಲ್ ತೂತಾರೆ ಜಗೋದು ಜಂಡ ಆಯ್ತು ಒಂಜಿ ಕೆಬಿತ ನಿಕ್ಲಿಗೆ ಅಂತ ತೋರಿಸ್ಪಾವ ಒಂದು ಕೆಬಿತ ಗೋಲ್ಡ್ ಕೆಬಿತಂದು ಏನು ಕೆಲವೊಂದು ಜಾತ ಬ್ಲಾಗ್ ಮಾತ ಪಾಡ್ದೆ ಕೆಬಿತಾನ ಕುಡೊಂಜಿ ಇಂಚಿನ ತಿಕ್ಕೊಂದಿಜ್ಜಿ ಮಂಡೆ ಗಿರ್ಮಿಟ ಹಾಕೊಂಡು ಗೊತ್ತಾನೆ ಇತ್ತೆ ಇಂಚಿನ ಕೆಬಿತ ಮನ್ಪೋಡು ಬಂದಣ ಕಮ್ಮಿಡ್ಲ ಆಲ್ಮೋಸ್ಟ್ 40,000 ಮುಟ ಬೋಡೆ ಕಮ್ಮಿ ಪಂಡಲ 40,000 ಮುಟ ಬೋಡ ಹಾಕೊಂಡೆ ಮಸ್ತ್ ದಾದ ಅನ್ಪನು ಅನ್ಎಕ್ಸ್ಪ್ರೆಸಿಬಲ್ ಫೀಲಿಂಗ್ ಬಂದು ನಾನು ಏಪಲ ಜಾಗ್ರತೆ ದೀಪೆ ಏನು ಏಪಲ ಜಾಗ್ರತೆ ದೀಪೆ ಗೊತ್ತಂಡೆ ದೆತ್ತಿ ಕೂಡ್ಲೆ ಕೆಬಿತಾನ ಯಾನು ಡಬ್ಬೆಡ್ ಪಾಡುವ ಅದನ್ನ ಪರ್ಸಡ್ ಪಾಡುವೆ ಮುರಣಿ ಯಾನು ಪಿದಡೊಂದಿಪ್ಪುನಾಗ ಇಂಕ ಕಾಲ್ ಬತ್ತನ ಅಣ್ಣನ ಆಯ್ ಬತ್ತೆ ಬಂದಂದು ಯಾನು ನಾನು ಅಮಸಾರ ಬಂದಂದು ಯಾನು ಆ ವ್ಲಾಗ್ಲಿ ಯಾನು ಆ್ಯಕ್ಚುಲಿ ಪಾಡ್ದಿಜ್ಜಿ ಗೊತ್ತು ಪಿದಾಡ್ನಾಗ ಅವು ಇದ್ದು ನಿಂಗೆ ಒಂಚ ಅಂದಾಜಾತು ಓಲ್ ದೀತೆ ಬಂದವು ವೀಡಿಯೋ ಕ್ಲಿಪ್ಲ ಡಿಲೀಟ್ ಬಂದೆ ಎನ್ನ ಬ್ಯಾಡ್ ಲಕ್ಕ ಗ್ರಾಚಾರನ ಶನಿಯ ಒಂಜಿಲ ಅರ್ಥ ಪೂಜಿ ಮಲ್ಲೆಜ್ಜಿ ತಿಕ್ಕು ಇಲ್ಲದ ಉಲಯತ ಪಾಂಡಲ ತಿಕ್ಕು ಬೋಡನಾಗ ತಿಕ್ಕುಜಿ ಪಾಂಡಲ ತಿಕ್ಕು ವೇಟ್ ಮಾಡ್ತೊಂದಿಲ್ಲ ಇತ್ತಿನ ದೇವರಿಗೆ ಮಾತು ನಿಕ್ಲಿನ ದೇವರಿಗೆ ಪರಕೆ ಪಂಡಿ ಜನ ಅಜ್ಜನ ಎಣ್ಣಿ ಜನ ಪಂದಿ ಎನ್ನರು ಮಾತೆ ಎನ್ನದಾಂಡು ಅಜ್ಜಗ ಪರಕೆ ಪಂಡಿ ಇತ್ತಿನ ಬದಲು ದೇವರೇನು ಮಾತೆ ಎಣ್ಣೆ ಯಾನು ಅಂಡ ಕಣ್ಣು ಕಟ್ಟೊಂದು ಉಂಡು ಹೆಂಗ್ತದೆ ಅದಂದು ಗೊತ್ತುಜ್ಜಿ ತೂಕ ತಿಕ್ಕನಾಗೆ ಯಾನು ಮಾತ್ರ ಪಂತನಿಕ್ಲಿ ತಿಕ್ಕನ ಬಂದಂದು ಅಂಡ ಮಿಸ್ ಆಡತ್ತ ಎನ್ನ ಕೈ ಹಿಡ್ದು ಒಂಜಿ ಮಿಸ್ ಆಡದ ಪನಿಗೆ ಒಂಜಿ ಬೇಜಾರು ಅದು ಇತ್ತಿನ ನಮ್ಮ ಜಾಸ್ತಿ ನಮ್ಮ ಕಾಸು ತಕ್ಕಲ್ಲ ನಮ್ಮ ಬಂಗಾರ ಉಂಡು ಬಂದಾಂಡ ಓಕೆ ಆಡ ಬಂಗಾರ ಮಿಸ್ಸನ ಗೆರೆಗ್ಲ ಸೋದಿ ಹಾಪುಂಡು ಶಾಕ್ ಹಾಪುಂಡೆ ಏನು ಇತ್ತಿನೇ ಒಂಜಿ ಕೆಬಿತ ಅವಲಾ ಇಂಚಾನಾಗ ಚೆಕ್ ಅನ್ಸೈತ ಕೆಬಿತ ನದಿ ಒಂದಿಜ್ಜಿ ಅನ್ ಓಕೆ ತಗ ತಿಕ್ಕನಾಗ ಏನಕ್ಲೆ ಪನ್ಪೆ ಸೊ ಇಂದ್ರೆ ಈ ಒಂಜಿ ಬ್ಲಾಗ್ ಮೇನ್ ಮಂತಿನ ಉದ್ದೇಶದ ಪಂಡ ಕಾಂಪಿಟೇಷನ್ದ ಬಗ್ಗೆ ಪಂಡ್ರೆ ಪಂದಂದು ಬಟ್ ಕಾಂಪಿಟೇಷನ್ ಹೋದ ನಮ್ಮನ ಗೋಲ್ಡ್ ಮಿಸ್ ಆದಿನ ಬಗ್ಗೆ ಪಂಡೆಯಾನ ಬಟ್ ಸ್ಟಿಲ್ ನೆತ್ತ ಉಲಾಡಿ ಯಾನೊಂಜಿ ಕಾಂಪಿಟೇಷನ್ ದೀಪೆ ಕಾಂಪಿಟೇಷನ್ ಬಂದ ಜನಕ್ಕೆ ಕೆಲವರಿಗೆ ಆತು ಗೊತ್ತಾಪು ಜತ ಇಟ್ಟು ಗೊತ್ತಾಪು ನೇರ್ ಮತ್ತೆ ನಾ ಚಾನಲ್ ತೂಪೇರು ಪಂದಂದು ಸೊ ದಾದ ಪಂಡ ಕಾಂಪಿಟೇಷನ್ ಏನ ಬಂದಕ್ಕೆ ಪಂಡ ರೂಲ್ಸ್ ಫಸ್ಟ್ ಪನ್ಪೆ ಪಾರ್ಟಿಸಿಪೇಟ್ ಮನ್ಪುನಕಲ್ ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಪ್ಪೋಡು ಓಕೆ ಏನ ಬಂದಕೇಂಡ ವಿಷಯ ಏನ ಪಂಡ ಲಾಸ್ಟ್ ಬೊಕ್ಕೆ ಏನ ಬಂದಕೇಂಡ ಕಾಂಪಿಟೇಷನ್ದ ಮೇನ್ ಥೀಮ್ ಏನಪ್ಪ ಅಂದು ಪಂಡ ಕಮೆಂಟ್ ಪೋಯ್ನ ಸರಿದ ಕಾಂಟೆಸ್ಟ್ ಡೇನ್ಷನ್ ಇತ್ತನು ಪಂಡ ಕಮೆಂಟ್ಗೆ ಕಮೆಂಟ್ಗೆ ಜಾಸ್ತಿ ಲೈಕ್ಸ್ ಬರ್ಪುಂಡು ಅಕಲ್ ವಿನ್ನರ್ ಬಂದಿತ್ತನು ಸೊ ಈ ಸಲ ಎಂಚಿನ ಬಂದು ಪಂಡ ನಿಖಲ್ ಕಮೆಂಟ್ ಮಾಡ್ಬೋದು ದಾದ ಕಮೆಂಟ್ ಮಾಡ್ಬೋದು ಪಂಡ ಯೂಶ್ವಲಿ ನಿಖಲ್ ಇತ್ತಿನ ಜನ ನಾರ್ಮಲ್ ಅದು ಕಮೆಂಟ್ ಮಾಡ್ಬೋದ ಆಯ್ತಾ ಒಟ್ಟಿಗೆ 1,500 ಮುಟದ ನಂಬರ್ಸ್ ಓಕೆನಾ 1,500 ಮುಟದ ಉಲೈದ ನಂಬರ್ಸ್ ನಿಖಲ್ ಕಮೆಂಟ್ ಮಾಡ್ಬೋದು ಇದು ಫಾರ್ ಎಕ್ಸಾಂಪಲ್ ನಾನು ಯಾನ್ ಬೇತಕ್ಲ ಚಾನಲ್ ಈ ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಂತೊಂದಿಲ್ಲ ಪಂದು ಎನ್ಲೆ ಅಲ್ಪ ಒಂಜಾತ ಕಮೆಂಟ್ ಬರ್ತಿಪ್ಪುಡು ಇದು 500 ಎಂಕ್ ನಂಬರ್ ಇತ್ತೆ ಯಾನ್ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಆಸೆ ಉಂಡು ಸಬ್ಸ್ಕ್ರೈಬ್ ಮಾಡ್ಪೆ ಕಮೆಂಟ್ ಎಂಕ್ ಯಾನ್ ಅಲ್ಪ ಒಂಜಿ 305 ನಂಬರ್ ಬಂದು ಟೈಪ್ ಮಾತು ಪಾಡುವೆ ಐಡ್ ದುಂಬು ನಿಖಲ್ ಚೆಕ್ ಮಾಡ್ಬೋದು ನಿಖಲ್ ಮನಸ್ಸಡಿ ರಾದ ನಂಬರ್ ಎನ್ನದರ ಅವು ಬೇತಕ್ಲಿರನ್ನೆಲ್ಲ ಪಾಡ್ದಿರ ಪಂದು ತಗೋಡು ಪಾಡ್ದಿಜ್ಜಿಂಡ ಆ ನಂಬರ್ ನಿಖಲ್ ಪಾಡಲಿ ಇಫ್ ನಿಖಲ್ ಅಕಲ್ ತೂದ್ಲ ನಿಖಲ್ ಕೂಡ ಪಾಡ್ಯರು ಬಂದಾಂಡ ಆ ನಂಬರ್ ಇತ್ತೆ ಯಾನ್ ಚೀಟಿ ದೆಪ್ಪುನಾಗ ಲಾಸ್ಟ್ಗೆ ಯಾನ್ ಚೀಟಿ ದೆಪ್ಪು ಗೊತ್ತಾಂಡೆ ಕಾಂಪಿಟೇಷನ್ ಎಂಡ್
ಒಂಜಿ 2 ದಿನ ಆಯ್ಬೋಕ ಯಾನು ವೇರು ವಿನ್ನರ್ ಪಲ್ ಡಿಸೈಡ್ ಮಾಡ್ಕೊಂಡು ಅಂಚಿನ ಪೊರ್ತುಡು ಒಂಜೆರ್ದು 5 ನಂಬರ್ನ ಬರೆದು ಡಬ್ಬೆಗೆ ಪಾಡ್ದು ಅವೇನು ಮಿಕ್ಸ್ ಮಾಡ್ತದ್ದು ನಿಕ್ಲ ಎದುರುಡೆ ಯಾನು ವಿದೌಟ್ ಚೀಟಿಂಗ್ ಯಾನವೇನು ನಂಬರ್ ದೆಪ್ಪೆ ಐಟ್ ಬತ್ತು ನಂಚಿನ ನಂಬರ್ಡ್ ಫಾರ್ ಎಕ್ಸಾಂಪಲ್ 305 ಉಂಡು ಪಂದು ಏನಿಲ್ಲ 2 ಜನ 305 ಪಂದು ಕಮೆಂಟ್ ಮಂದಿರ ಅಥವಾ 3 ಜನ ಮಂದಿರ 4 ಜನ ಮಂದಿರ ಪಂದು ಏನಿಲ್ಲ 305 ನಂಬರೇ ಬೈದನು ವಿನ್ನಿಂಗ್ ನಂಬರ್ ಬರ್ತದೆ ಅಪ್ಪಗ ಏನು ಫಸ್ಟ್ ಚೆಕ್ ಮಾಡ್ಕೊಂಡು ಎಂಚಿನ ಪಂಡ ಏರಿ ಈ 305 ನಂಬರ್ನ ಫಸ್ಟ್ ಕಮೆಂಟ್ ಮಂದಿರ ಪಂದು ಅಂಚಪೋಪಣ ಐಕೋಸ್ಕರ ಪನ್ನಿಯಾನ ಒಂಜೇ ನಂಬರ್ನ ಗಡಿ ಪಾಡ್ರೆ ಇಜ್ಜಿ ಅವ್ರ ರೂಲ್ಸ್ ಇಜ್ಜಿ ಬೇರೆ ನಂಬರ್ ಪಾಡು ರಿಪೀಟೆಡ್ ನಂಬರ್ ಕಮೆಂಟ್ ಬರ್ರೆ ಬಲ್ಲಿ ಓಕೆನಾ ಐಕೆ ನಿಕ್ಲೆ ಏನು ಒಂಜೇರ್ದು 5 ನಂಬರ್ ದೀತೀನಿ ನಾನು ಸೊ ಕ್ಲಿಯರ್ ಆದ ಪಂಪ ಕಾಂಪಿಟೇಷನ್ ಎಂಚಿನ ಪಂದು ಪಂಡ ಕಮೆಂಟೆಡ್ ನಂಬರ್ ಲಕ್ಕಿ ನಂಬರ್ ಯಾನ್ ಚೂಸ್ ಮಾಡ್ಕೊಂಡು ಒಂಜಿ ಕಾಂಪಿಟೇಷನ್ ಆದಿಪ್ಪುಡು ಸಬ್ಸ್ಕ್ರೈಬ್ ಮಂತಿಪ್ಪೋಡು ಕಮೆಂಟ್ ಮನ್ಪೋಡು ಕಮೆಂಟ್ ಮನ್ಪುನಾಗ ಒಂಜೆರ್ದು 5 ಉಲ ಇಪ್ಪು ನಂಚಿನ ನಂಬರ್ನ ಕಮೆಂಟ್ ಮನ್ಪೋಡು ನಿಖಲ್ ಪಾಡ್ ನಂಚಿನ ನಂಬರ್ ಬೇತಕಲ್ ಪಾಡ್ ದಿಪ್ಪರೆ ಬಲ್ಲಿ ಬೇತೆ ನಂಬರ್ ನಿಖಲ್ ಕಮೆಂಟ್ ಮನ್ಪೋಡು ಓಕೆನಾ ಆಲ್ಮೋಸ್ಟ್ 2 ಕಮೆಂಟ್ ಬರೋ ಪಂದಿ ಎನ್ವಯಾನ ಅಂಚೆನೆ ಬೊಕೊಂಜಿನ ರಿಕ್ವೆಸ್ಟ್ ನಿಕಲ್ಲ ಪಂಡ 5 ಜನಕ್ಕೆ ನಿಖಲ್ ಶೇರ್ ಮನ್ಪ್ಲೆ ಈ ರೀಲ್ನ ಅಕಲ ಪಾರ್ಟಿಸಿಪೇಟ್ ಮನ್ಪಡ್ ಮ್ಯಾಕ್ಸಿಮಮ್ ನಂಬರ್ಸ್ ಏತ್ ಬರ್ಕೊಂಡು ಬಂದು 500 ಕ್ರಾಸ್ ಆಪುಣ ಒಂದೊಂದು ಟಾರ್ಗೆಟ್ ಉಂಡೆ ಇಂಕ ಓಕೆ ಏನಪ್ಪ ಅಂದ್ರೆ ಮತ್ತೆ ಹೊಸ ತನ್ನ ಚಾನಲ್ ತಗೊಂಡಿಲ್ಲ ಮದಪ್ಪ ಅಂದ್ರೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಈ ಚಾನಲ್ನ ಮದಪಂದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನಲ್ ಆಲ್ಮೋಸ್ಟ್ 18,000 ಕಂಪ್ಲೀಟ್ ಆತುಂಡು ಈ ಡಿಸೆಂಬರ್ದ ಉಲೈ ನಾನು ಒಂಜಿ ಆಗಸ್ಟ್ 9 ಸೆಪ್ಟೆಂಬರ್ ಅಕ್ಟೋಬರ್ ನವಂಬರ್ ಡಿಸೆಂಬರ್ 4 ತಿಂಗಳದ ಉಲೈಡ್ ನನ್ನ 2,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಂದು 20K ಹಿಟ್ ಮನ್ಪೋಡು ಪನ್ಪನ ಒಂಜಿ ಟಾರ್ಗೆಟ್ ಯಾಂದಿ ಒಂದೆ ಐಕನಿಕ್ಕೆಲ್ಲ ಸಪೋರ್ಟ್ ಬೋರ್ಡಿಂಗ್ ಸೊ ಏರ್ ಮತ್ತೆ ಈ ವ್ಲಾಗ್ ಅಂತೂ ಓಂದುಲ್ಲರು ಈ ವಿಡಿಯೋ ಅಂತೂ ಓಂದುಲ್ಲರು ವಿಡಿಯೋ ಲೈಕ್ ಮನ್ಪರೆ ಮನಪೋಡ್ಚಿ ಯಾನು ಕೊಡದಲ್ಲ ಇವಿಡ್ಲ ಪಂತೆ ವಿಡಿಯೋನ ಲೈಕ್ ಮನ್ಪುನಿಟ್ ಆವಡ್ ಸಬ್ಸ್ಕ್ರೈಬ್ ಮನ್ಪುನಿಟ್ ಆವಡ್ ಅತನ ಕಮೆಂಟ್ ಮನ್ಪುನಿಟ್ ಆವಡ್ ಓವೇ ಎಂಕ್ಲೆ ಕಾಸ್ ತಿಕ್ಕು ಸಬ್ಸ್ಕ್ರೈಬರ್ ಡಾಂಡ ಒಂಜಿ 2% ಖಾಲಿ 2% ಎಂಕ್ಲೆಗ್ ಸಬ್ಸ್ಕ್ರೈಬರ್ದು ಬರ್ಪುನ ಅಂತಂದೆ ಬೊಕ್ಕ ಈ ಕಮೆಂಟೆಡ್ ಲೈಕ್ಡ್ ಶೇರ್ಡ್ ದಾಲ್ ಎಂಕ್ಲೆಗೆ ಯೂಸ್ ಇಜ್ಜಿ ಗೊತ್ತಾಡೆ ಐಕೋಸ್ಕರ ಪನ್ನೊಂದಿಲ್ಲ ಲೈಕ್ ಮನ್ಪ್ಲೆ ಲೈಕ್ ಮಂತ್ರದಾದ ಯೂಸ್ ಪನ್ನಿಕ್ಲಿಕ್ಕೆ ಏನದು ಲೈಕ್ ಮಂತ್ರದಾದ ಯೂಸ್ ಪಂಡ ಎಂಕ್ಲೆಗೆ ಯೂಸ್ ಆಪುಂಡು ಎಂಕ್ಲೆ ಮೋಟಿವೇಟ್ ಆಪ ಓಕೆ ಎಂಕ್ಲ ವಿಡಿಯೋ ಗೀತ್ ಲೈಕ್ ಬೈದಡು ನನ್ನಲ್ಲಿ ಎಂಕ್ಲೆ ವಿಡಿಯೋ ಮನ್ಪೇರಪ್ಪಾಗ ಇಂಟ್ರೆಸ್ಟ್ ಬರ್ಪುಂಡು ಜನಕ್ಲೆಗೆ ವಿಡಿಯೋ ಇಷ್ಟ ಆವೊಂದುಂಡು ಅತ್ತ ಪನ್ಪು ನಂಚಿನ ಒಂಜಿ ಎಂಕ್ಲೆಗೆ ಅರ್ಥ ಆಪುಂಡು ಅಪ್ಪಾಗ ಕಮೆಂಟ್ ಮನ್ಪು ನಿಕ್ಲ ಫೀಲಿಂಗ್ಸ್ ನಿಕ್ಲ ಎಕ್ಸ್ಪ್ರೆಸ್ ಮನ್ಪುಲಿ ನಿಕ್ಲೆ ದಾದ ಕಂಟೆಂಟ್ ಬೋಡು ಈ ಕಂಟೆಂಟ್ ಎಂಚೋ ಉಂಡು ಇಷ್ಟ ಅಂಡ ಇಜ್ಜ ನಿಕ್ಲ ಸಜೆಷನ್ಸ್ ತಪ್ಪ ದಿಂಚ ತಪ್ಪು ಮಂತಪ್ಪ ನಾನು ರಿಸೀವ್ ಮನ್ಪೇವೇನು ఒక పొక్కడ పండుగ ಯಾನ ರಿಸೀವ್ ಮನ್ಪುಜ್ಜಿ ಗೊತ್ತು ನಿಕ್ಲೆಗೆ ಏನಕ್ಕೆ ತಪ್ಪಿತ್ತನ ಯಾನ ರಿಸೀವ್ ಮಾಡ್ತೆ ಕೆಲವು ಜನ ಪನ್ವರು ಈಗ ತಾನೆ ಅಕ್ಕಲಿಜ್ಜ ಬಂಗಾರ ದಿನಾಗ ಆತು ಗೊತ್ತಾ ಪೂಜೆ ಪಂದ ನಂದು ಏನಾದ್ರು ಮಿಸ್ಟೇಕ್ ಕಾಂಡೆ ಅವು ಕಾಂಡೆ ಈವೆಂಟ್ಗೆ ಪೋಪುನ ಗಡಿ ಬಿಟ್ಟಿಟ್ಟು ದತ್ತಕ ಹಿಡ್ದಿದ್ದು ಬಿಡ್ತೆ ಯಾನು ದೇವರ ಪ್ರೇಮ ಅನ್ಪೆ ಬಂಗಾರ ತಿಕ್ಕು ಪಂದನ್ ಎನ್ನುವ ಯಾನು ತಿಕ್ಕಂಡ ಯಾವು ನಿಕ್ಕಲ ಪ್ರೇಮ ಅನ್ಪೆ ಉಜಿ ಬಂಗಾರ ತಿಕ್ಕಂಡ ಯಾವು మా వెన్నర్ మల్ల బంగారు వెలక్త పణ ఎంక్లంచినగ్లికి అవు మల్ల బంగారు ಒಂಜಿಗೆ ಮಿಸ್ అయినಲ್ಲ ಅಂಚ ಕೂಡಾವೇನು ಮನ್ಪುನ ತಾಕತ್ ಎಂಡೇಜ್ಜಿ ಅಂಚ ಓಕೆ ಸೊ ಆಲ್ ದಿ ಬೆಸ್ಟ್ ಮಾತಿರ್ಗ್ಲ ಪಾರ್ಟಿಸಿಪೇಟ್ ಮನ್ಪ್ಲೆ ಈ ವಿನ್ನರ್ ಏಪ ಡಿಸೈಡ್ ಮನ್ಪುನ ಬಂದಾಗ ಏಪ ಮುಟ್ಟ ಕಮೆಂಟ್ ಮನ್ಪುನ ಅಂಚಿನ ಅವಕಾಶ ನಿಕ್ಲೆಗೆ ಉಂಡು ಪಂದಕೇಂಡ ಯಾನ್ ನಿಕ್ಲೆಗು ನೆಕ್ಕೋಸ್ಕರ 3 ದಿನ ಯಾವಂದ ಮೂಜಿ ಬೋಡ ರಡ್ಡು ದಿನ ಟೈಮ್ ಕೊರ್ಪೆ ನಿಕ್ಲೆಗೆ ಯಾನು ಇತ್ತೆ ಇನಿ ಫುಲ್ ಡೇ ಉಪ್ಪು ನಿನ್ನಿತ್ತೆ ಏನು 8 ಗಂಟೆ ಗಂಟೆ 4 ಬತ್ತಿನ ಅಂತ 5 ಗಂಟೆ 6 ಗಂಟೆದಲ್ಲಿ ವ್ಲಾಗ್ ಅಪ್ಲೋಡ್ ಅಂಪೆ ಎಲ್ಲ ಫುಲ್ ಡೇ ಇಪ್ಪುಂಡು ಇತ್ತೆ ಇನಿ ಏನು 6 ಗಂಟೆಗೆ 6 ಗಂಟೆದಲ್ಲಿ ವ್ಲಾಗ್ ನಿಕ್ಲೆಗೆ ಬರ್ಪುಂಡು ಇನಿ ಫುಲ್ ನಿಕ್ಲೆ ಕಮೆಂಟ್ ಪಾಡ್ನಂಚಿನ ಅವಕಾಶ ಉಂಡು ಎಲ್ಲೆಲ್ಲ ಕಮೆಂಟ್ ಪಾಡೋಲಿ ಬೊಕ್ಕ ಒರಿಯಗೆ ಒಂದೇ ಸರಿ ಕಮೆಂಟ್ ಪಾಡ್ನಂಚಿನ ಅವಕಾಶ ಇಪ್ಪುಂಡು 2-3 ಸರಿ ಕಮೆಂಟ್ ಪಾಡ್ರೆ ಇಜ್ಜಿ ಆಯ್ ಬೊಕ್ಕ ಯಾಪ ಯಾನ್ ವಿನರ್ ಡಿಸೈಡ್ ಮನ್ಪುನು ಬಂದಕೇಂಡ 11 ತಾರೀಕು ದಾನಿ ಪಂಡ ಸೋಮವಾರ ಕಾಂಡೆ 10 ಗಂಟೆಗೆ ಯಾನ್ ಚೀಟಿ ಮಾತ ಬರೆದಿದ್ದು ಒಂದ್ಸಲ ಲೈವ್ ಬರ್ಪೆ ಇಜ್ಜ ನಾನು ವಿಡಿಯೋ ಮಾತ್ರ ನಿಕ್ಲಿಗೆ ಅಪ್ಲೋಡ್ ಮನ್ಪು ದಾಲ ಚೀಟಿಂಗ್ ಮನ್ಪುಜಿ ಯಾನ ಆಯ್ತ ಬಗ್ಗೆ ನಿಕ್ಲಿ ದಾಲ ವರಿ ಬೋಡ್ಚಿ ಪ್ರೈಸ್ ಎಂಚಿನ ಪಂದು ಪಂಡ ಈ ಸರಿ ಖಾಲಿ ಒಂಜಿ ವಿನ್ನರ್ಗೆ ಯಾನು ಕೊರೊಂದುಲ್ಲೆ ಆ ನಂಬರ್ ಆತ ದೀಂಡಲ ಯಾನು ಒಂಜಿ ವಿನ್ನರ್ಗೆ ಮಾತ್ರ ಕೊರೊಂದುಲ್ಲೆ ದಾದ ಪ್ರೈಸ್ ಪಂಡ ಕ್ಯಾಶ್ ಪ್ರೈಸ್ ಕೊರೊಂದಿಲ್ಲ ಯಾನು ಅದಾದ ಎಂಚಿನ ಬಂದಂದು ಬೊಕ್ಕ ಬರ್ಪ ಕ್ಯಾಶ್ ಮಲ್ಲ ಅಮೌಂಟ್ ಅಲ್ಲತ್ತು ನಿಕ್ಲಿ ಗೊತ್ತು ನನ್ನ ಪರಿಸ್ಥಿತಿ ಎಂಚಿನ ಬಂದಂದು ಯಾನ್ ದಾಯ ಕಾಂಪಿಟೇಷನ್ ದೀಪುನು ಬಂದು ಪಂಡ ಖಾಲಿ ವ್ಲಾಗ್ ಪಂಡ ನಿಕ್ಲಿಗೆ ತೂಪು ನಕ್ಲಿಗೆ ಯಾರು ಬೋರ್ ಆಪುಂಡು ಇಂಚ ಇಂಟ್ರೆಸ್ಟಿಂಗ್ ಕಾಂಪಿಟೇಷನ್ಸ್ ಮತ್ತೆ ದೀಂಡ ನಿಕ್ಲಿಗೆ ಒಂಚೂರು ವ್ಲಾಗ್ ತುಯರ್ಲ ಇಂಟ್ರೆಸ್ಟ್ ಬರ್ಪುಂಡು ಪಾರ್ಟಿಸಿಪೇಟ್ ಮನ್ಪರ್ಲ ಇಂಟ್ರೆಸ್ಟ್ ಬರ್ಪುಂಡು ಒಂಚೂರು ಯುನೀಕ್ ಆದಿಪ್ಪುಂಡು ಪನ್ಪನ ಅಂಚಿನ ಉದ್ದೇಶಡ್ ಯಾನ್ ಇಂಚ ಕಾಂಟೆಸ್ಟ್ ಮಾತ್ರ ಕಂಡಕ್ಟ್ ಮಂತೊಂದುಲ್ಲ ಸೊ ವಿನ್ನರ್ಗೆ ಯಾನು ಅವೇ ಪನ್ಲೆಕ್ಕನೆ ಕ್ಯಾಶ್ ಪ್ರೈಸ್ ಕೊರೊಂದುಲ್ಲ ಯಾನು ಕ್ಯಾಶ್ ಪ್ರೈಸ್ ಏರಿಗೆ ತಿಕ್ಕೊಂಡು ಪಂತುಕ ಒಂಜೇ ಜನಕ್ಕೆ ಕ್ಯಾಶ್ ಪ್ರೈಸ್ ಹೋಗ್ಕೊಂಡು ಈ ಸರಿ ತೊಂದುಕ ನೆಕ್ಸ್ಟ್ ಎಡ್ಡ ಯೂಟ್ಯೂಬ್ ಪೇಮೆಂಟ್ ಹಿಂಗೆ ಬತ್ತನ ನಿಖಿಲ್ ಶೇರ್ ಮಂತದ್ದು ನಿಖಿಲ್ ಒಂಜ ಸಬ್ಸ್ಕ್ರೈಬರ್ ಏನೋ ಜಾಸ್ತಿ ಮಂತಂಡ ಅದಾಗ ಒಂಚೂರು ಜಾಸ್ತಿ ದೀಕ ವಿನ್ನಿಂಗ್ ಅಮೌಂಟ್ ಲಂಚನೆ ವಿನ್ನರ್ ಲಿಸ್ಟ್ ಲಂಚನೆ ಜಾಸ್ತಿ ದೀಕ
ಸೊ ಏರಾಪಿರ ಆ ಕ್ಯಾಶ್ ಪ್ರೈಸ್ದ ಒಂಜಿ ಸಿಂಗಲ್ ವಿನ್ನರ್ ಪಂದೊಂದು ಸೋಮವಾರ 10 ಗಂಟೆಗೆ ನಮಗೆ ಗೊತ್ತಾಗ್ಬೋದು. ಸೊ ಮರ ಬಂದ ಕಮೆಂಟ್ ಮನ್ಪ್ಲೆ ನಿಕ್ಲಕ್ಲಿಕ್ಕೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಅಂಚನೆ ನಿಖಲ್ನ ಒಂಜಿ ಫೀಲಿಂಗ್ಸ್ ಕಮೆಂಟ್ ಮುಖೇನ ಹಿಂಗೆ ತೆರಿಪಾಲೆ ಅನ್ನೊಂದು ಥ್ಯಾಂಕ್ ಯು. ಇನ್ನಿತ ಒಂಜಿ ಸ್ಯಾಡ್ ವ್ಲಾಗ್ ಸ್ಟಾರ್ಟ್ ಆಯ್ನ ಒಂಚೂರು ಹ್ಯಾಪಿ ಎಂಡ್ ಅನ್ಪನಿ ಅನ್ವಯನ ಟೆನ್ಷನ್ ಆಪುಂಡು ದಾಲ ಪುಜಿ ಹೋಪಿಂಗ್ ಫಾರ್ ದ ಬೆಸ್ಟ್ ದೇವರು ಎಸ್ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿ ಯಾ ತಿಕ್ಕಗನ ಹೇಳದಲ್ಲ ಆಗಡೆ.